ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನಿ ಕಾಂಡೆನೆ ಯಾನ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇತ್ತೆ ಎನ್ನ ಹೊರತ ಪೂರ ಕೆಲಸ ಆಂಡ್ ಚಾ ಪೂರ ಆಂಡ್ ಚಾಕ್ ಚಪಾತಿ ಮಲ್ದಿತ್ತೆ ಇತ್ತೆ ಕೈಪ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಕೈಪು ಬದನೆ ಬೊಕ್ಕ ಪಾಲಕ್ ಬೆಯ್ಯರೆ ದೀತೆ ಚಾ ಇತ್ತೆ ಅವೆನ್ ರೆಡಿ ಮಲ್ತೊನ್ವೆ ರಡ್ಡ್ ತಾರಾಯಿ ತಿಪ್ಪುಲಕದ್ ಕಂತ್ ಐತೆ ದೇವಸ್ಥಾನ ಪೋರುಂಡು ಅಂಕಲ್ ಎಲ್ಲೂರು ದೇವಸ್ಥಾನ ಇನಿ ಕೊಡಿಯೇರ್ ಅಂಚ ದೇವಸ್ಥಾನ ಪೋರೆ ಪಿದಡೊಂದುಲ್ಲೆ ಕಂಡಪಟ್ಟೆ ದೆಂಬುಂಡು ಬೆಗತ್ತು ಬೆಗತ್ತು ಸಾಕಾಪುಂಡು ಒಡೆಲ ಪೋಪಿನೆ ಬೊಡ್ಚಿ ತೋಜುಂಡು ಆಂಡ ದೇವಸ್ಥಾನಗ್ ಒಂಜಿ ಪೋದು ಬರೋಡು ಅಪ್ಪುನ ಹಂಡೆ ಕಾಯಿ ಮಲ್ತೊಂದು ಬರ ಉಂಡು ಇತ್ತೆ ಮೀದ್ ಪೂರ ದೇವಸ್ಥಾನ ಪೂರ ರೆಡಿ ಆಪೇನ್ ಬೊಕ್ಕ ತಿಕ್ವೆ ನಿಕ್ಲೆಗ್ ಮೀದ್ ಪೂರ ರೆಡಿ ಆದ್ ದೇವಸ್ಥಾನ ಪೂರ ರೆಡಿ ಆಯೇನ್ ಸಾರಿ ಪೂರ ಪಾಡ್ದ್ ಇತ್ತೆ ದೇವಸ್ಥಾನಗ್ ಪೋದು ಬರ್ಪೆ ಬಂದು ಅಂಚ ಪಿದಡ್ನಿ. ದೇವಸ್ಥಾನಕ್ಕೆ ಪೋದು ಬತ್ತೇನೆ ನನಗೆ ಒಂಜಿ ಪಾಯಸ ಮಲ್ಪರೆ ಉಂಡು ಇತ್ತೆ ಪಾಯಸ ಮಲ್ಪೆ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಸಾಬುದಾನ ಸಾಬಕ್ಕಿನ ಯಾನ್ ಲಾಯ್ಕಡ್ ದೆಕ್ಕುದು ನೀರುಡು ಪಾಡ್ದು ನನೆತ್ತೀಪೆ ಒಂತೆ ಪೊರ್ತು ನನೆಂಡ ಬೇಗ ಒಂದು ಬೇಯ್ಪುಂಡು ಐಕಾದ್ ಬೊಕ್ಕ ಒಂಜಿ ಕುಕ್ಕುಗೆ ತಂದೆ ಈ ವರ್ಷದ ಫಸ್ಟ್ ಕುಕ್ಕು ಉಂದು ಯಾನ್ ಅಂಗಡಿರ್ದೆ ಕಂತೀನಿ ಎನ್ನ ಹಸ್ಬೆಂಡ್ ಕಂದೆರ್ ಅವೆನ್ ಯಾನ್ ಒಂಜಿ ಸ್ವೀಟ್ ಮಲ್ಪುಗ ಪಂದ್ ಉಂದೆನ್ ಕಟ್ ಮಲ್ತೊಂದುಲ್ಲೆ ಕಟ್ ಮಲ್ತುದು ಮ್ಯಾಂಗೋ ಪ್ಯೂರಿ ಮಲ್ಪರೆಗ್ ಮಿಕ್ಸಿ ಜಾರ್ ಪಾಡ್ದು ಗೆತೊಂದೆ ರೆಡಿ ಆತುಂಡು ಉಂದೆನ್ ಒಂಜಿ ಬೌಲುಡು ಪಾಡ್ದು ಗೆತ್ತು ದೀಪೇನ್ ಅಂಚನೆ ಒಂಜಿ ಸ್ಪೂನ್ ದಾತ್ ಕಸ್ಟರ್ಡ್ ಪೌಡರ್ ಉಂಡು ಉಂದು ವೆನಿಲಾ ಫ್ಲೇವರ್ದ ನೆಕ್ಕ್ ಒಂಚೂರು ನೀರು ಪಾಡ್ದು ಉಂದೆನ್ ಸರಿ ಮಿಕ್ಸ್ ಮಲ್ತು ದೀಪೆ ಗಂಟು ಗಂಟು ಇಪ್ಪರೆ ಬಲ್ಲಿ ಉಂದು ಸರಿ ಮಿಕ್ಸ್ ಮಲ್ತುದು ದೀಯೆ ಇತ್ತೆ ಪೇರ್ ಬೆಚ್ಚಗ್ ದೀತೆ ಒಂಜಿ ಗ್ಲಾಸ್ ದಾತ್ ಯಾನ್ ಪೇರ್ಗೆ ತೊಂದಿನಿ ಐಕ್ ರಡ್ಡ್ ಗ್ಲಾಸ್ ದಾತ್ ನೀರು ಪಾಡ್ದೆ ದಾಯೆಗ್ ಪಂಡ ಕಸ್ಟರ್ಡ್ ಪೌಡರ್ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ಅದಗ ಅವು ಮಸ್ತ್ ತಿಕ್ ಆಪುಂಡು ಅಂಚ ನೀರು ಒಂತೆ ಜಾಸ್ತಿ ಪಾಡೊನುಲಿ ದಾಲ ಪ್ರಾಬ್ಲಮ್ ಆಪುಜಿ ಟೇಸ್ಟ್ ಲ ಎಡ್ಡೆ ಇಪ್ಪುಂಡು ಪೇರ್ ಹದೊಟಲೆ ಬೆಚ್ಚೊಂದು ಬತ್ತುಂಡು ಉರ್ಕಾರೆಗ್ ರೆಡಿ ಆಂಡ್ ಇತ್ತೆ ನನೆತ್ತಿತ್ತಿನ ಸಾಬುದಾನ ಪಾಡ್ವೆ ನೆಕ್ಕ್ ಪೇರಿಗೆ ಸಕ್ಕರೆ ಪಾಡ್ದಿಜಿ ಮುಟ್ಟ ಸಾಬುದಾನ ಒಂಚೂರು ಬೇಯೊಂದು ಬರಡು ಐಡ್ ಬೊಕ್ಕ ಸಕ್ಕರೆ ಆ್ಯಡ್ ಮಲ್ಪುವೆನ್ ಇತ್ತೆ ಕುದಿ ಬರೊಂದುಂಡು ಒಂತೆ ಬೇಯೊಂದು ಬೈದುಂಡು ಇತ್ತೆ ಯಾನ್ ತೀಪೆಗ್ ಏತ್ ಬೋಡು ಆತ್ ಸಕ್ಕರೆ ಪಾಡೊಂದುಲ್ಲೆ ಯಾನ್ ಒಂಜಿ 4 ಸ್ಪೂನ್ ಕಿಂಜ ಸ್ಪೂನ್ 4 ಸ್ಪೂನ್ ಸಕ್ಕರೆ ಪಾಡ್ದೆ ಜಾಸ್ತಿ ತೀಪೆ ಬೊಡ್ಚಿ ದಾಯೆಗ್ ಪಂಡ ಕುಕ್ಕುಲ ಪಾಡೊಂದುಲ್ಲೆ ಯಾನ್ ಬೊಕ್ಕ ಒಂಜಿ ಪನೊಂದುಲ್ಲೆ ಇಂಚ ಬೆಚ್ಚ ಪೇರಿಗ್ ಕುಕ್ಕು ನಿಕುಲು ಏಪಲ ಪ್ಯೂರೆ ಮಲ್ತಿತ್ನೇನ್ ಡೈರೆಕ್ಟ್ ಆದ್ ಪಾಡೊಡ್ಚಿ ದಾಯೆಗ್ ಪಂಡ ಕುಕ್ಕುಡು ಒಂಚೂರು ಪುಳಿ ಇಪ್ಪುಂಡು ಪೇರಿಗೆ ಪಾಡ್ನ ಪೇರು ಬೊಕ್ಕ ಉಂದಾಪುಂಡು ಪುಡ ಉಂಡು ಅದಕ್ಕ ನಮನ ಕೀರ್ ಹಾಲಾವು ಚಪ್ಪೆ ಬೊಕ್ಕ ಪಾಡೊಡು ಎಂಚ ಪಾಡ್ನು ಪಂದ್ ಯಾನ್ ನಿಕ್ಲೆಗ್ ಪನ್ಪೆ ವಿಡಿಯೋ ಲಾಸ್ಟ್ ಮುಟ ತೂಲೆ. ಬೊಕ ಪೇರು ಕೊದ್ದಿದ್ದು ಕೊದ್ದಿದ್ದು ಉಂದು ಬೇಯೊಂದು ಬನ್ನವಂತೆ ಕಮ್ಮಿಲ ಆಪುಂಡು. ಇತ್ತೆ ಕಸ್ಟರ್ಡ್ ಪೌಡರ್ ಆ್ಯಡ್ ಮಲ್ತೊಂದುಲ್ಲೆ ಜಾಸ್ತಿ ಪಾಡೊಡ್ಚಿ ದಾಯೆಗ್ ಪಂಡ ಮಸ್ತ್ ದಪ್ಪ ಆಂಡಲ ಎಡ್ಡೆ ಆಪುಜಿ. ಪಾಡಿ ಬೊಕ ಇಂಚನೆ ಮೋಪ್ಲೆವರ ಇಜ್ಜಿಂದಾಂಡ ಅವು ಮುದ್ದೆ ಮುದ್ದೆದ ಲೆಕ್ಕ ಆಪುಂಡು. ಇಂಚ ಆತುಂಡು ತೂಲೆ. ಒಂಚೂರು ಪೊರ್ತಾಯಿ ಬೊಕ ಅವು ಗಟ್ಟಿ ಆಪುಂಡು. ಅಂಚಾದ್ ಇಂಚ ಕನ್ಸಿಸ್ಟೆನ್ಸಿ ದಿಲೆ ಬೊಕ ಚಪ್ಪೆನಗ ಗಟ್ಟಿ ಅವರೇ ಬರಲಿ ಜಾಸ್ತಿ ಪಾಡಿ ಎರಡನಿಕ್ಲು. ಇತ್ತೆ ಕಟ್ ಮಲ್ತಿತ್ತಿನ ಬದಾಮ್ ಪಾಡೊಂದುಲ್ಲೆ ಅನ್ನಿಕ್. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ವರ ಟ್ರೈ ಮಲ್ತುಲೆ ನಿಕುಲು ಟ್ರೈ ಮಲ್ತಿಜಾರ ಅಂದಾಂಡ. ರೆಡಿ ಆವೊಂದು ಬತ್ತುಂಡು. ಅಲ್ಲಿ ಕುದ್ಯೊಂದುಂಡು ರೆಡಿ ಆಂಡ್. Then gas off ಮಲ್ದೆ ಎಂಚ ತೋಜುಂಡು ತೂಲೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಅದೇನೆ ಒಂಚೂರು ಚಪ್ಪೆರ ಬುಡ್ಕ ಮಸ್ತ್ ಚಪ್ಪೆ ಬೊಕ್ಕ ಬೊಕ್ಕಲ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆನ ಕೀರ್ ಚಪ್ಪೆ ಆತುಂಡು. ಯಾನ್ ಇತ್ತೆ ಒಂಜಿ ಕಪ್ಪುಗ್ ಪಾಡೊಂದುಲ್ಲೆ. ತೂಲೆ ಇತ್ತೆ ಶೋಕ್ ಆತುಂಡು. ಅಂಚನೆ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು. ಬೊಕ ಸ್ವೀಟ್ ಇಷ್ಟ ಆಯಿನಕಲೆಗ್ ಇಂಚ ಮಲ್ತುಂಡ ಮಸ್ತ್ ಇಷ್ಟ ಅವು. ಒಂಜಿ ಸ್ಪೂನ್ ದಾತ್ ಮ್ಯಾಂಗೋ ಪ್ಯೂರಿ ಪಾಡೊಂದುಲ್ಲೆ ಅನ್ನಿಕ್. ಚಪ್ಪೆ ಬೊಕ ಮಿಕ್ಸ್ ಮಲ್ಪೊಲಿ. ಇತ್ತೆ ದ್ರಾಕ್ಷಿಲ ಪಾಡೊಂದುಲ್ಲೆ. ಅಂಚನೆ ಬಾದಾಮ್ ಕಟ್ಲ ಮಲ್ತ್ ಪಾಡೊಲಿ ನಿಕಲೆಗ್ ಇಷ್ಟ ಉಂಡುಡ. ಇತ್ತೆ ಉಂದೆನ್ ಮಿಕ್ಸ್ ಮಲ್ತುದು ತಿನ್ನೊಡು. ತಿನ್ನಗ ಫಸ್ಟೇ ಪಾಡ್ದಿಂಡ ಚಪ್ಪೆ ಬೊಕ ಪಾಡ್ದಿಂಡ ದಾಲ ಆಪುಜಿ. ಬೆಚ್ಚ ಬೆಚ್ಚ ಇಪ್ಪನಗ ಕುಕ್ಕುಡು ಪುಲಿ ಇಪ್ಪುಂಡತೆ ಅವು ಮಿಕ್ಸ್ ಆನಗ ಕೆಲವು ಸರಿ ಪೇರ್ ಪೊಡವನ ಚಾನ್ಸ್ ಇಪ್ಪುಂಡು. ಎದಗಲ ಅತ್ತ್ ನಮ ಪಜ್ಜಿ ಪೇರಿಗೆ ಪಾಡ್ಂಡ ದಾಲ ಆಪುಜಿ. ಅಂಚ ಬೆಚ್ಚ ಪೇರಿಗೆ ಪಾಡ್ಂಡ ಅಂಚ ಆಪುಂಡು. ಅಂಚಾದ್ ನಿಕುಲು ಉಂದೆನ್ ಇಂಚ ಟ್ರೈ ಮಲ್ಪುಲೆ. ಮಿಕ್ಸ್ ಪೂರ ಕರೆಕ್ಟ್ ಮಿಕ್ಸ್ ಮಲ್ತೊಂಡೆನ್. ಮಸ್ತ್ ಎಡ್ಡೆ ಉಂಡು ತೂಲೆ. ನೆಟ್ ಮಸ್ತ್ ಫ್ಲೇವರ್ ಉಂಟು. ಉಂದು ಮ್ಯಾಂಗೋ ಫ್ಲೇವರ್ ಉಂಡು ಬೊಕ ಕಸ್ಟರ್ಡ್ ಬೊಕ ಡ್ರೈ ಫ್ರೂಟ್ಲ ಪಾಡ್ದೆನ್ ಬಾದಾಮ್ ಬೊಕ ದ್ರಾಕ್ಷಿ. ಎಡ್ಡೆ ಆಪುಂಡು ತಿನ್ರೆಗ್. ಒರ ನಿಕುಲ ಟ್ರೈ ಮಲ್ಪುಲೆ. ಬೊಕ ಇನಿ ಇಂಚನೆ ಕೀರ್ ಮಲ್ದಿಂಡಲ ಇನಿ ವಿಶೇಷ ಇಜ್ಜಿ ಎಲ್ಲ ಅಂಡ ಯುಗಾದಿ ಉಂಡು. ಇನಿ ದಾಲ ಇಜ್ಜಿ ಆಂಡಲ ಕೀರ್ ಮಲ್ಪುಗಂದ್ ಮಲ್ತಿನಿ ಯಾನ್. ಕುಕ್ಕು ಫಸ್ಟ್ ಉಂದು ಎಂಕುಲು ಈ ವರ್ಷದ ಸುರು ಕುಕ್ಕು ಪರ್ಂದ್ ಕುಕ್ಕು ಕನ್ಪಿನಿ. ನಿನ್ನೆ ಪರ್ಂದ್ ಕುಕ್ಕು ಅಂತಿನೆಟ್ ಒಂದು ಸ್ವೀಟ್ ಮಲ್ಪುಗ ಪಂದ್ ಅಂಚ ಉಂದು ಕೀರ್ ಮಲ್ತಿನಿ ಯಾನ್. ಇಂಚನೆ ತಿನ್ಪಿನ ಬೊಡ್ಚಿ ಸ್ವೀಟ್ ಮಲ್ತ್ ತಿನ್ಕ ಪಂದ್. ಅದೆಲ್ಲ ಇನಿ ವಿಶೇಷ ಇತ್ತುಜಿ. ಇನಿ ಎಂಕಲ ದೇವಸ್ಥಾನಡ್ಲ ಕೊಡಿಯೆರ್ದ್ ಪೋದು ಬತ್ತ ಹಂಡೆಕಾಯಿ ಮಲ್ತೊಂದು ಬತ್ತಿನಿ ಎಂಕುಲು. ಅವು ಹಂಡೆಕಾಯಿದ ಎಲ್ಲೆ ತಾರಾಯಿ ಯೂಸ್ ಮಲ್ಪುವೆರ್ ಪಾಯಸೊಗು. ಅಂಚ ಮಾಮಿ ಪಂಡೆರ್ ಎಂಕ್. ಅಂಚ ಇನಿ ಉಂದು ಕೀರ್ ಮಲ್ತುದು ಇತ್ತೆ ತಿನ್ಪಿನಿ. ಮಸ್ತ್ ಎಡ್ಡೆ ಆತುಂಡು. ಬೊಕ ಉಂದು ವೀಡಿಯೋ ನಿಕಲೆ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.